ಆಂಡು ಸಾರಿ ಪೂರ ಪರ್ಚೇಸಿಂಗ್ ಆಂಡು ಒನ್ಸ್ ಮೋರ್ ಹೆಲ್ಪ್ ಬರ್ಲಿ ತೆಮ್ಮ ಇದಕ್ಕಿಂತ 300 ಇಂಚರು ಹುಡುಗಿ मेरे तिंद्रा पूजिंदी तिंपुनಕ್ಕೆ ಸರಿ ನೆನಪು ಉಳ್ಳಗೆ Hey guys, namaste. Maata enchellaru sauketa. So welcome back to my YouTube channel Kudla family vlogs. Ini ankulu family sameta pida inji shopping man pera pondulla saree da pera pondulle ancha inita vlog niklega enna saree purchasing donji tuyere dikkonu ದಾದ ಗೊತ್ತುನೆ ಯಾನ್ ಮುರಣಿ ಪಿಂಕ್ ಕಲರ್ ಸಾರಿ ಬಕ್ಕ ಬ್ಲೂ ಕಲರ್ ಸಾರಿ ಪಾಡ್ದಿತ್ತ ಅವು ಅಲ್ಪನೆ ಪಿ ಕೆ ಪೂಜಾರ್ ನಲ್ಲಿ ಪಡ್ದೆ 25 ಬೈದಿನಿ ನಾನು ಅಂಚೆನೆ ಈ ಸಲ ನಾನು ಅಡಿಗೆ ಪೋಂದುಲ್ಲ ನಾನು ಸಾರಿ ಪರ್ಚೇಸಿಂಗ್ ಒಂದು ದಲ ಪೇಯ್ಡ್ ಪ್ರಮೋಷನ್ ಹತ್ತು ದೇಪಣ್ಣ ಮುರಣಿಯನ್ನ ಸಾರಿದ ಒಂದು ಕಲರ್ ತೂದು ಇಷ್ಟ ಅದು ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತೀರು ಒಂದು ಒಲ್ಪಡ್ದಿತ್ತು ನೀ ಸಾರಿ ಅಂಚ ಏತ್ ರೇಟ್ ಪಣ್ಣದು ಸೊ ಯಾನ್ ಅಲ್ಪನೆ ಕೂಡ ಇನಿ ಕೂಡ ಅಡೆನೆ ಪೋಂದುಲ್ಲ ನಾನು ಸಾರಿ ಪರ್ಚೇಸಿಂಗ್ ಎಂಕ್ ಇಷ್ಟ ಅಂಡ ಅಲ್ಪದ ಸಾರಿದ ಕಲೆಕ್ಷನ್ ಬಕ್ಕ ರೀಸನೇಬಲ್ ರೇಟ್ಲು ಉಂಡು ಅಂಚಾನಿ ಇನಿಲ ಯಾನ ಅಡೆಗೆ ಪೋಂದುಲ್ಲ ಈರೊಂದು ಎಂಚಿನ ಇನಿ ಈರೆ ಲೇಟ್ ಮಂತೊಂದುಲ್ಲಾರು ಪೊಯ್ ಈರ್ದಾನೆ ನೀ ಪರಡೊಂದುಲ್ಲಾರು ಪೊಯ್ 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 ಬಿಜ್ಜು ಹೇಗಲ್ಲ ಆಂಡದ ಪೊಯ್ ಹೋಗಿರೇನ ಕಾಲದ ಕೂಡ ಬರ್ತಾನ ಒಂದು ದುಂಬು ಹೋಗಿರೇನ ಕಾಲದ ಕೂಡ ಒಂದು ದೊಡ್ಡ ನಗಲು ಬರ ತುತ್ತೊಲಿದ್ದು ಬರೋದಿಲ್ಲ ಡ್ಯಾಡಿ ಲುಂಗಿ ಮಾಡ್ದು ಹೊರಡೊಂದು ಎಂಗಲ್ ಮುರಣಿ ಸಾರಿ ತೊಂಡ ತಾವು ಮೂಲೆ ಪಿ ಕೆ ಪೂಜಾರಿ ಟೆಕ್ಸ್ಟೈಲ್ ಇಲ್ಲ ಸಾರಿದ ಕಲೆಕ್ಷನ್. You're sick of my madness. Don't you tell me what I supposed to do. You're better off without me. Don't you tell me what I supposed to do. When I'm walking on the streets half naked, it's part of me, it's part of me. When I'm making my brain make up, it's part of me, it's part of me. When you're crushing all my dreams and you're making me so. ಆಂಡು ಸಾರಿ ಪೂರ ಪರ್ಚೇಸಿಂಗ್ ಆಂಡು ನನ್ನೊಂದು ಐಸ್ ಕ್ರೀಮ್ ತಿಂದರೆ ಪೋಂದುಲ್ಲ ಐಡಿಯಲ್ಗೆ ಪನೊಂದಿಲ್ಲ ಐಸ್ ಕ್ರೀಮ್ ಬೊಚ್ಚಿಗೆ ಇಷ್ಟ ಪೂಜೆಗೆ ಇತ್ತೆ KFC ಪನೊಂದಿಲ್ಲ ನಾನು ಕೂಡ ಪರ್ಫಿಟೆ ತಿನ್ನೋಂಗಿಲ್ಲ
ಹೆಂಗೆ ಆಸೆ ಅವನ ಐಟಾಣ ಮಸ್ತ್ ಪುಣದ ಬೇಗ ಮುರಾಣಿದ್ದಾನೆ ಟ್ರಾಫಿಕಲ್ ದಮಕ ಟ್ರಾಫಿಕಲ್ ದಮಕ ಬೊಕ್ಕ ಇಲ್ಲಿ ಮಗಕ್ಕೆ ಸ್ಯಾಂಡ್ವಿಚ್ ಅಕ್ಕಿ ಅವ್ರಿಗೆ ಬೊಕ್ಕ ಹಸ್ಬೆಂಡ್ಗೆ ಬೊಡ್ಚಿಗೆ ಐಸ್ ಕ್ರೀಮ್ ಬೊಡ್ಚಿಗೆ ಜ್ಯೂಸ್ ಬರೋದು ಶೀತ ಆತನಿಗೆ ಅಂಚ ಎಂತ ಬಣ್ಣದ ಆಗುತ್ತಾನೆ ಪರ್ಫೆಕ್ಟ್ ಐಟಣ್ಣ ಮಸ್ತ್ ಐಸ್ ಕ್ರೀಮ್ ಫ್ರೂಟ್ಸ್ ಪುಟ ಮಸ್ತ್ ಉಂದುಲ ಮಲ್ಲ ಗ್ಲಾಸ್ಲ ಮಲ್ಲ ಪುಣದ ಮುರಣಿದ ಟೇಸ್ಟ್ ಇತ್ತು ನನ್ನ ಗ್ಲಾಸ್ ಎಲ್ಲಿ ಈಗ ಮುರಣಿದೇನೆ ಟೇಸ್ಟಾ ಮುರಣಿ ಹೇಳ್ತೀನಿ ಇದಾನೆ ಜ್ಯೂಸಿಗೆ ಸೀತಾಭಿನೇಕ ಸೂಪರ್ ಕಟ್ಲೆಟ್ ಅವ Can I be your star tonight? You fill my soul with light the day we met. I don't wanna leave your side, no. Have me by your side when the sun sets. I hope you'll still want me. I hope you'll still need me a million years from now. The seasons are changing, the nights ever fading. It's time we left the ground. Let's leave for an eternity. Let's sail across the lights beyond the sky. I'll be with you eternally. I'm an addict for your love, it keeps. मेरे तिंद्रा पुजिंది తింటున్నట్లే సరి నేర్పేదులగా అదే శీత తిన్నాడు ಎಗ್ ನೆರೆದು ಸಾಕಣ್ಣರೆ ಅದೇ ಶೀತ ಅದ ಎಗ್ ತಿಂದ ಹೆಂಗೆ ನೆರವು Okay. Once more. Help me. Verbally. Temma. ಈ ರಟ್ಟಿ ತೆಮ್ಮ ಆಗಿಬಿಟ್ಟು ಶೀತ ಅಣ್ಣ ಅದು ಏನು ಹತ್ತು ನಮ್ಮ ತೆಮ್ಮ ಬರ್ಕೊಂಡು ಇಲ್ಲ ಸಮೋಸ ಆಯಿತು ಅಲ್ಲ ನಿಕ್ಕವ ಕಟ್ಲೆಟ್ ಎಂದೆತ್ತದ ಸರಿ ಬರುತ್ತದೆ ಸ್ಯಾಂಡ್ವಿಚ್ ಕಟ್ಲೆಟ್ ನಮ್ಮ ಮುರಳಿ ತಿನ್ನ ಒಂದು ದೆಪ್ಪು ಸೋನು ಬರ್ ಸೋನೊಂದ ಕಟ್ಲೆಟ್ ಪಂಜಿ ಫುಲ್ ಆಡು ಏನು ಕಟ್ಲೆಟ್ ತಗೊಂಡೆ ಬಕ್ಕ ಆಯೆ ಎನ್ನ ಎಲ್ಲಿ ಮಗೆ ಸಮೋಸ ತಗೊಂಡೆ ಇಲ್ಲಿ ಫುಲ್ ಖಾಲಿ ಅಣ್ಣ ಬಂಜಿ ಫುಲ್ ಅಣ್ಣ ಮೆರ್ನ ಒಂಜಿ ವಾಲೆ ಪಟ್ಟಕ್ಕೆ ನೆರೊಂದು ಇರಲಿದ್ದು ನಾನು ಎಲ್ಲ ಡಾಟಿಲ್ ಮಂತ್ ಜನ ಏನೊಂದು ಇರಲಿದ್ದು ನೇರ್ಪುನ ನೆರವು ನೆಪ್ಪರೆ ನಾ ಯಾನಂತು ಅಂತು ತಿಂಪುನ ತಿಂದಿದ್ದೆ ಖಾಲಿ ನನಗಿಲ್ಲ ಡೆಪು ಓಕೆ ಫ್ರೆಂಡ್ಸ್ ಇಲ್ಲಾಗ ರೀಚ್ ಆಯ ಅಂಚ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಶಾಪಿಂಗ್ ಆಂಡ್ ಒಂಜಿ ಸಾರಿ ಪೂರ ದೆತ್ತೊಂಡೆ ಜೋಕ್ಲೆಗ್ ದೆತ್ತು ಕೊರ್ಕವನ್ನ ಹಾಕ್ಲು ಬೊಡ್ಚಿ ಬಂಡೇರ ಅಲ್ಪ ಪಂಡ ಸಾರಿ ಎಡೆಡ್ಡೆ ಉಂಡು ಆಂಡ ಜೋಕುಲ ಡ್ರೆಸ್ ಪೂರ ಅಲ್ಪ ಇಜ್ಜಿ ಉಂಡಿಗೆ ಮೊಕ್ಲೆಗ್ ಅಲ್ಪದ ಫ್ಯಾಷನ್ ಆಪುಜಿ ಬಂಡೇರು ಅಂಚ ಬಕ್ಕ ಹಸ್ಬೆಂಡ್ಗೆ ಎಂಕಲ ಒಂಜಿ ಎಂಕ್ ಸಾರಿ ದೆತ್ತೊಂಡೆ ಅರೆಗೆ ಒಂಜಿ ಶರ್ಟ್ ದೆತ್ತೊಂಡು ಅಂಚ ಬಕ್ಕ ಒಂಜಿ ಎಂಕಲ ಒಂಜಿ ಐಡಿಯಲ್ ಐಸ್ ಕ್ರೀಮ್ ಒಂಜಿ ಪೋಯ ಎನ್ನಲ ಫೇವ್ರೆಟ್ ಎನ್ನ ಮೊಕ್ಲೆ ಜೋಕ್ಲೆಗ್ಲ ಇಷ್ಟ ಬಕ್ಕ ಹಸ್ಬೆಂಡ್ಗೆ ಶೀತದ ಆರು ಬೊಡ್ಚಿ ಬಂಡೇರು ಖಾಲಿ ಜ್ಯೂಸ್ ಮಾತ್ರ ಪರಿಯರು ಅಂಚ ಇನ್ನಿ ಒಂಜಿ ಖುಷಿ ಅಣ್ಣ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಶಾಪಿಂಗ್ ಮಂತ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ
ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೇರಿಗ್ಲ ಎನ್ನ ಉಡಲ್ದಿಂಗಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.